ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಚಿಕನ್ ಗೀ ರೋಸ್ಟ್ ಮಲ್ಪುನೆಂಚಂದ ತೂಕ ಉದೇನ್ ಮಲ್ಪರೆ ಗೊಂಜಿ ಬನಲೆಗ್ ಐನಾಜಿ ನುಗ್ಗೆಲ್ ಮುಂಚಿ ಬಾಡ್ದು ಫ್ರೈ ಮಲ್ಪ್ಲೆ 1 ನಿಮಿಷ ಮಟ್ಟ ಫ್ರೈ ಮಲ್ತಂಡ ಯಾವು ಇತ್ತೆ ಅವೇ ಬನಲೆಗ್ 3 ಚಮಚದ ಕೊತ್ತಂಬರಿ ಬೀಜ ಬಾರ್ದು ಫ್ರೈ ಮಲ್ಪ್ಲೆ ಇತ್ತೆ 1 ಚಮಚ ಜೀರಿಗೆ 1 ಚಮಚದ ಎಡ್ಡೆ ಮುಂಚಿ ಬಾರ್ದು ಫ್ರೈ ಮಲ್ಪ್ಲೆ ಇತ್ತೆ ರೆಡ್ಡೆ ಸಗ್ ಬೇರ್ಸೋಕ್ ಪಾಡ್ಲೆ ಇತ್ತೆ ಫ್ರೈ ಮಲ್ತಿನ ಪೂರ ಸಾಮಾನೆಲ್ಲ ಚೂರು ನೀರು ಪಾಡ್ದು ಸಣ್ಣ ಕಡೆನಾಗ ಐಕೊಂಜಿ ಐನೇರ್ದಾಜಿ ಬೆಳ್ಳುಳ್ಳಿ 1 ತುಂಡು ಶುಂಠಿ ಒಂಚೂರು ಪುಳಿ ಪಾಡ್ದು ಕಡೆಲೆ ಲಾಯ್ಕ್ ಹಾಕೊಂಡು ಇತ್ತೆ ಕುಡೊಂಜಿ ಬೌಲುಗು 300 ಗ್ರಾಮ್ದ ಚಿಕನ್ ಪಾಡ್ಲೆ 3 ಚಮಚದ ಕೊಜಪ್ಪು ಚೂರು ಮಂಜಲ್ದ ಪುಡಿ ರುಚಿಗೆ ಬಾಡೈನ ಉಪ್ಪು ಮಿಕ್ಸ್ ಮಲ್ತದ ಒಂಜಿ 1/4 ಗಂಟೆ ಬುಡ್ಲೆ ಚಿಕನ್ ಸಾಫ್ಟ್ ಹಾಕೊಂಡು ಕೊಜಪ್ಪಂಡ ಇತ್ತೊಂಜಿ 7 ಚಮಚ ಮುಟ್ಟ ಗೀದೆ ತೊಂದ್ರೆ ಐಕೊಂಜಿ ಮೂಜಿ ಎಸಲ್ ಬೆರ್ಸೊಪ್ಪು ಮೂರ್ದು ಪಾಡ್ಲೆ ಒಂಜಿ ಮೀಡಿಯಂ ಸೈಜ್ದ ನೀರುಳ್ಳಿ ಮೂರ್ದು ಪಾಡ್ಲೆ ನೀರುಳ್ಳಿ ಚೂರು ಗೋಲ್ಡನ್ ಬ್ರೌನ್ ಅನ್ನೊಟ್ಟ ಫ್ರೈ ಮಲ್ತ್ಲೆ ಇತ್ತ ಸುರುಕೆ ಕಡೆದಿತ್ತಿನ ಮಸಾಲ ಪಾಡ್ಲೆ ಇಂಚನೆಲ್ಲ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಮ್ಯಾರಿನೇಟ್ ಮಲ್ತಿನ ಚಿಕನ್ ಪಾಡ್ಲೆ 4 ನಿಮಿಷ ಮುಟ್ಟ ಇಂಚನೆ ಫ್ರೈ ಮಲ್ತಂದುಪ್ಪುಲೆ ಇದೊಂಜಿ 5 ನಿಮಿಷ ಆತಂಗ ಇತ್ತೆ ಒಂಚೂರು ಬೆಲ್ಲ ಪಾಡ್ಲೆ ಜಾಸ್ತಿ ಪಾಡೋರ್ಚು ಚೀಪೆ ಆಗುದು ಇತ್ತೆ ಕೋರಿಲ್ಲ ನೀರು ಬಿಟ್ರೆ ಸುರ ಆತಂಡ ಬಾಯಿ ಮುಚ್ಚಿದೊಂಜಿ 10 ನಿಮಿಷ ಬೇಯ್ಪಾಲಿ ಇಂಚನೆ ಇತ್ತೆ ರುಚಿಗೆ ಬೋಡೈನ ತುಪ್ಪು ಪಾಡ್ಲೆ ಮ್ಯಾರಿನೇಟ್ ಮಲ್ಪನಾಗಲ್ಲ ಉಪ್ಪು ಪಾಡ್ದಮ್ ಸುರಕ್ಕೆ ಇತ್ತೆ ನಮ್ಮ ಚಿಕನ್ ಗೀ ರೋಸ್ಟ್ ರೆಡಿ ಆತಂಡ ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪ್ಲೆ ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರೆಟಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತುಲೆ ಒಂದು ವಿಡಿಯೋ ತುಯಿನ ಮಾತೆರೆ ಗ್ಲಾಸ್ ಒಲ್ಮೇಲು.